ಹಲೋ ಹಾಯ್ ಏನು ಚೊಲ್ಲಾರ ಮಾತಾ ಯಾಂತಲೆ ಸುಸ್ಮಿಗ ಮುರಣಂಜಿ ಹೋಯ್ತಾ ಕಾಕಜ್ಜಿ ಪೂಟ ಒಂಜಿ ಶೋಕದ ಹೇರ್ಸ್ಟೈಲ್ ಮತ್ತೆ ಇನ್ನೊಂಜಿ ಬೇತಪ್ಪು ಅವು ಪಂಡ ಪೂ ತೂಕ ಗೊತ್ತುಜಿ ತಿರ್ತಿರು ಪೂರ ಉಂಡಾಣದು ಮೆತ್ತು ಮೆತ್ತು ತೋಜುಡು ತಿರ್ತಿರ್ದು ಕೊಯ್ಯರ ಆಪನ ತೂಕ ಅವೊಂಜಿ ಪೂ ಕೊಯ್ದು ಇನ್ನೊಂಜಿ ಕರ್ಲಿಂಗ್ ಮಂತದು ಒಂಜಿ ಶೋಕ್ ಮಂತದ ಒಂಜಿ ಹೇರ್ ಸ್ಟೈಲ್ ಮಂತ್ ಮೇಕಪ್ ಮಂತ್ ಎಂಚ ಬರ್ಪುಂಡು ತೂಕ ಆ ಪೂಟು ಏತ ಶೋಕ್ ತೋಜುಂಡ ಶೋಕ್ ತೋಜ ಎಂಚಿನ ಗೊತ್ತುಜಿ ಅಂತ ತೂಕ ಒಂಜಿ ಹೇರ್ ಸ್ಟೈಲ್ ಮೇಕಪ್ ಮಂತದು ಕೊಯ್ ಇನ್ನಿಂದು ಪೂಟ್ ಒಂಜಿ ಸುಸ್ಮಿಗೆ ಹೇರ್ ಸ್ಟೈಲ್ ಮನ್ಪಗ ಮುದಿಯಲ್ದೆ ಕೊಯ್ಲ ಒಂದು ಮುರೈನವರೆ ಅಂತಜಿ ಪದಿತ್ತೆ ಅಂದೇ ನಾನು ಹೇರ್ ಸ್ಟೈಲ್ ಮಂತ್ ಕಂಡದು ಓಕೆ ನಾನು ಮಂತ್ನಿ ತೋಲಿ ಮಸ್ತ್ ಶೋಕುಂಡು ಕಾಕಾಜಿ ಪೂಟ ಮಂತ್ನಿ ಇನ್ನೊಂಜಿ ಈ ಪೂ ಅರ್ಧ ಹೇರ್ ಸ್ಟೈಲ್ ಮನ್ಪಗ ಹೋಗ್ಲದ್ದೆ ಯಾವ ಬಲ ಮಿತ್ತು ಮಿತ್ತುಂಡು ಮಸ್ತ್ ಅದ ಮಿತ್ತು ಬೇರ ಶೋಕ್ ಶೋಕದ ಪೂ ಮಿತ್ತು ಮಿತ್ತುಂಡು ಒಕ್ಕಲ ಸಾಧಾರಣ ಸುಸ್ಮಿ ತುಲೆ ಕೊಯ್ಯೊಂದು ಉಲ್ಲಾಲು ನಮಕ್ ಕರ್ಲಿಗೆ ಮಸ್ತ್ ಬೋರ್ದಿಚ್ಚಿ ಒಂತೆ ಅವಳು ಪೂ ತೂಕ ಏತೊಂದು ತುಲೆ ತಜ್ಪಾಲ ಏತು ಪೂಟೆಕಲ ಸುಸ್ಮಿ ತೂಕ ಏತು ಶೋಕ್ ತೋಜು ಅಲ್ಲ ಮುರಾನಿರ್ದು ಈಂದೆಟ್ಟು ಶೆಲ್ ಶೋಕ್ ತೋಜು ಅಲ್ಲ ಎಂಚ ತೋಜು ಅಲ್ಲ ಉಂಟು ಮುರಾನಿದ ಮೇಕಪ್ ಕೊಡು ಎಂಚ ತೋಜು ಅಲ್ಲೊಂದು ಅಂತೆ ಮುಲೆ ಫಸ್ಟ್ ಹೇರ್ ಸ್ಟೈಲ್ ಮಾಡ್ತೆ ದಯಪಂಡ ಮೂಲ ಕುಜಲು ಫುಲ್ ಮುಲ್ಕೊಂತಲ್ಲ ಕರ್ಲಿ ಕರ್ಲಿ ಉಂಡು ಚೂರು ಸ್ಟಡಿ ಮಂತದು ಮಂತೆ ಇನಿ ಫುಲ್ ತಿರಗು ಕರ್ಲಿ ಕೊರ್ದು ಫುಲ್ಲು ಒಂಥರ ಕುಜಲು ಕಟ್ಟು ಎಲ್ಲೆಲ್ಲ ಕುಜಲು ಮಸ್ತ್ ಉಂಟು ಚೂರು ಮಂತದು ಸುಸ್ಮಿನ ತುಲೆ ಫುಲ್ ಹೇರ್ ಸ್ಟೈಲ್ ಕಂಪ್ಲೀಟ್ ಆಂಡ್ರು ಇದೆಲ್ಲ ಇಟ್ಟದು ಮೇಕಪ್ ಮನ್ಪುಗ ಮಂತದು ಕುಜ್ಜಲ್ ತುಜುಪವೆ ಎಂಚ ಏತು ಶೋಕ್ ಅನ್ಪಣ್ಣದು ಫುಲ್ ಒಂದು ಮೇಕಪ್ ಮಂತುನ್ಗ ಕುಜ್ಜಲು ಲಂಚನೆ ಒಂದು ಮಂತದು ಕರ್ಲಿ ಮಂತದೆ ಒಂದು ಮಂತೆ ಫುಲ್ಲು ಒಂದು ತಲಕ ಮೆಸ್ಸಿ ತಲಕ ಒಂದು ಮಂತೆ ಕ್ಲಿಯರ್ ಒಂದು ಪಂಡದು ಒಂದು ಮಂತಜಿ ನೆನ್ಪುರ ಮತ್ತೆ ಒಂದು ಫಸ್ಟ್ ಮೇಕಪ್ ಮಂತುಂಗ ಇತ್ತೆ ಫಸ್ಟ್ ಮೇಕಪ್ ಸ್ಟಾರ್ಟ್ ಮಾಡ್ತೀವಿ ನಮ್ಮ ಮೆತ್ತುತ್ತಲ್ಲ ಕಮೆಂಟದ ಬಗ್ಗೆ ಕಮೆಂಟ್ದಾದ ಪಂಡ ನಮ್ಮ ವಿಡಿಯೋ ಪಾಡ್ನಾಗ ನಮ್ಮ ಎದುರ್ದಂದೇನು ಬರೆದಿತ್ಕೋ ಎದುರುಡು ಐನು ತೂದು ಕಮೆಂಟ್ ಪಾಡುವಾರು ಪಂಡ ನಿಖಿಲ್ ದಾದಾನೆ ತುದಿ ಪೂಜಾರಿ ನಿಖಿಲ್ ದಾದ ಪಾತೆರ್ದ
ಎಂಚಿನ ಪಂಡದೆ ತೂದಿಪ್ಪುಜಾರು ಖಾಲಿ ಆಯ್ತಾ ಎದುರ್ದಂದೇನು ತೂದು ನಿಕ್ಲು ಕಮೆಂಟ್ ಮಾಡುವಾರು ಅವ ನಿಕ್ಲು ಕಮೆಂಟ್ ಮಾಡಿನಾಗ ದಾದ ಅವನು ಪಂಡ ಎಂಕ್ಲೆಗ್ಲ ಬೇಜಾರೆ ನಿಕ್ಲೆ ಎಂಕ್ಲು ರಿಪ್ಲೈ ನಿಜವಾದ ಕಮೆಂಟ್ ಪಾನೆಲ್ಲ ರಿಪ್ಲೈ ಕೊರೋಡು ತಲೆಜ್ಜಿ ತಿರ್ಗದು ಆಂಡಲ್ಲ ಅವರೋರ ಕೂನಾಗ ತಾಲ ಅಂಚು ನಿಜ್ಜಾತ ಪಕ್ಕದ ದಾದಂದು ಪಂಡದು ನಮ್ಮ ರಿಪ್ಲೈ ಬಂತು ಅದು ನಿಕ್ಲೆಗ್ಲ ಬೇಜಾರಪ್ಪ ನಿಂಗೆ ರಿಪ್ಲೈ ಬಂಪುನಾಗ ಅದಕ್ಕೆ ಕ್ಯಾಂಪ್ ಅನ್ಪುಣೆ ನೇಪಲ್ಲ ನಿಕ್ಲು ಕಮೆಂಟ್ ಪಾಡ್ನಾಗಲ್ಲ ಅಂಚನೆ ಕಮೆಂಟ್ ಒಂದು ಫಸ್ಟ್ ವೀಡಿಯೋ ತೂಲಿ ಎಂಗ್ಲು ದಾದ ವಿಷಯ ಪಂತ ಬಂದು ಫಸ್ಟ್ಗೆ ವೀಡಿಯೋ ತೂದು ಕಮೆಂಟ್ ಪಾಡ್ಲಿ ಎಂಕ್ಲು ದಾಲ ಪಣ್ಣಾಗ ನಿಕ್ಲೆ ಬೇಜಾರಪ್ಪನು ಪಂಡ ನಿಕ್ಲೆಗೆ ಬೇಜಾರಿಲ್ಲ ಅಪ್ಪನು ಎಂಕ್ಲೆಗ್ಲ ನಿಕ್ಲು ಪಣ್ಣಾಗ ಅಂಚನೆ ಬೇಜಾರಪ್ಪನು ಅಂದ ನಾನು ಚೇರೆಗ್ಲ ಎಂಕ್ ಪಂಡ ಕಮೆಂಟ್ ಅಂದತ್ತು ಒಂಜಿ ದಾದಂಡ ಲಕ್ನ ಅಭಿಪ್ರಾಯ ಕಣ್ಪೇರು ಪಂಡ್ರೆ ಬಲ್ಲಿ ತಪ್ಪುಂದ್ಲೆ ಪನ್ಪುಜಿ ಅಂಡ ಅವು ತೂ ಓಡತ್ತೆ ವೀಡಿಯೋ ಎಂಗಲ್ ದಾದೇತ ಬಗ್ಗೆ ವೀಡಿಯೋ ಮಂದ ಪನ್ ತೂ ಓಡತ್ತೆ ಕಮೆಂಟ್ದ ಬಗ್ಗೆ ಮೆತ್ತದಲ್ಲ ಫುಲ್ ಅಂಚನಿಕ್ಲೆಗ್ ಎಂಕ್ಲು ಪನ್ನಾಗಲ್ಲ ಒಂಜಿ ದಾದನ್ಲ ಕಮೆಂಟ್ ಮಲ್ಪನ್ನೆಕ್ಲೆಲ್ಲ ಬೇಜಾರಾಪುನು ಎಂಕ್ಲೆಗ್ಲ ಬೇಜಾರಾಪುನು ಐಕೆ ಪಂಡನೆ ಏಪಲ ವೀಡಿಯೋ ತೋದು ಕಮೆಂಟ್ ಮಾಡ್ಲೆ ಬಂದದು ಮೊಲ್ಲ ಸೀರೆ ಒಂಚೂರು ಪಿಂಕ್ ಟೈಪ್ ಇತ್ತು ನಿರ್ಧಾರ ಯಾನ್ ಮೊಲೆಗ್ ಗೋಲ್ಡನ್ ಪಿಂಕ್ಗ್ ಕಣ್ಣುಗೊಂಚೂರು ಶೇಡ್ ಕೊರ್ಪೆ ಅಂಡ ಮಸ್ತ್ ಕೊರ್ಪುಜಿ ಚೂರು ಲೈಟ್ ಗೋಲ್ಡನ್ ಚೂರು ಶೇಡ್ ಕೊರ್ಪೆ ಕಣ್ಣಿಗೆ ಲೈಟ್ ಗೋಲ್ಡನ್ ಆದ ಚೂರು ಶೇಡ್ ಕೊಡಿ ಅದು ಮತ್ತೆ ಮೇಕಪ್ ಕಂಪ್ಲೀಟ್ ಆಂಡ್ ಲಿಪ್ಸ್ಟಿಕ್ ಪಾಡುದ ಸುಸ್ಮಿನ ಮೇಕಪ್ಪು ಕಂಪ್ಲೀಟ್ ಆಂಡ್ ಇತ್ತೊಂಜಿ ಸೆಟ್ಟಿಂಗ್ ಸ್ಪ್ರೇ ಪಾಡುವೆ ಗಾಳಿಗೆ ಉಂಟು ಕಂಪ್ಲೀಟ್ ಆಂಡ್ ಇತ್ತೊಂಜಿ ಸಾರಿ ಪಾಡುವ ಅನ್ನೋದು ಫುಲ್ಲು ಸಾರಿ ಈ ಸಾರಿದು ಲಂಗದ ಲಕ ಮಂತದ್ದು ಸಾರಿ ಪಾಡುವುದಿಲ್ಲ ಇದು ಫುಲ್ಲು ಸಾರಿದು ಲಂಗ ಪಂಡ ಆಕ್ಸದ ಲಕ ಕೊರೊಂದು ಸುಸ್ಮಿತುಲಿ ಫುಲ್ಲು ರೆಡಿ ಆಯಲು ಇದು ಪಾಡ್ದು ಮೇಕಪ್ ಪೂರ ಮಂತದ್ದು ಇದು ನಿಜವಾದ ನಮ್ಮ ಇಂಚಪ್ಪು ಬೇಲಿಡು ಬಲ್ಲೆಡು ಪುರ ಅಪ್ಪನ ಪೂನು ದೀದು ಮುಳಿಗ್ಯಾನು ಹೇರ್ ಸ್ಟೈಲ್ ಮಂತಾನೆ ಮಸ್ತ್ ಶೋಕ್ ತೋಜು ನಮ್ಮ ಇಂಚ ಪುರ ಕನಪುನೆ ಇರ್ದಲ್ಲ ಇದು ಈ ಪೂಲ್ ಅಂಚನೆ ನಮ್ಮ ಇದು ಕೊಡ್ದು ಕನತ್ತಲ ಕಡೆ ತೋಜು ನೀ ಪೂ ತೀಯರೆ ಅಂಚ ಇಂದು ಮಂತದು ಫುಲ್ಲು ಕರ್ಲಿ ಕೊರ್ತು ಇದು ಕೊಯ್ಯ ಇದಾಡ್ಪಾಯ ತಿರ್ಗ ಇಂದು ಅಂಚನೆ ಫುಲ್ಲು ಸಾರಿ ಇದು ಲೆಹಂಗದ ಲಕ ಹಾಫ್ ಸಾರದ ಲಕ ಕೊರಿಯಲು ಫುಲ್ಲು ಸಾರಿ ಹೂವದು ಮಸಾಲ ಲೈಟ್ ಹಾಕೊಂಡು ಇದೈತೆ ಇಂಚ ನಾರ್ಮಲ್